ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/11 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಸದ್ಗುರಿನ ಸಹಜ ವಶೀಕರಣ ಮಂತ್ರ ನಿಕ್ಲೆಗೆ ತೆಗೆದನು. ಶಾಂತಿರ್ದು ಇತ್ತೊಂದು ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಇಂದುವೆ ಮಾಯನು ಅಧೀನ ಮಲ್ಪನ ಮಹಾಮಂತ್ರವಾದುಂಡು. ಪ್ರಶ್ನೆ: ಶಿವಬಾಬಾ ಆರೆ ಮಸ್ತ್ ಮುಗ್ಧ ಗ್ರಾಹಕಾದುಲ್ಲಿರು ಎಂಚ? ಉತ್ತರ: ಬಾಬಾ ಪನ್ಪೆರು ಜೋಕ್ಲೆ ನಿಖಿಲ್ನ ಕೈತಲು ದೇಹ ಸಹಿತ ಎಂಚಿನ ಮಾತ ಪರತ್ ಕಿಚಡಿ ಉಂಡು ಐನು ಯಾನು ದೆತೊನುವೆ ಅವಳು ಸಹ ನಿಖುಲು ಅಪಗನೋ ಇತ್ತೆನೋ ಸೈಪುನ ಸ್ಥಿತಿ ಟುಪ್ಪರು. ನಿಖಿಲ್ನ ಬೊಲ್ದುದ ವಸ್ತ್ರ ಕೂಡ ಸೈಪುನ ನಿಶಾನಿಯಾದುಂಡು. ನಿಖುಲಿತ್ತೆ ಬಾಬನ ಮಿತ್ತು ಬಲಿಹಾರಿಯಾಲೆ. ಬಾಬಾ 5 ಬೊಕ್ಕ 21 ಜನ್ಮಗು ನಿಖಿಲಿನ ಮಾಲಾಮಾಲ್ ಮಲ್ತು ಬಿಡ್ಪೇರು. ಭಕ್ತಿ ಮಾರ್ಗೋಡ್ಲ ಬಾಬಾ ಮಾತೆರ್ನಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪೇರು. ಜ್ಞಾನ ಮಾರ್ಗೋಡ್ಲ ಸಹ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊಡ್ದು ತ್ರಿಕಾಲದರ್ಶಿಯಾದ ಮಲ್ಪೇರು. ಗೀತೆ ಭೋಲಾನಾಥರ್ದಲ ನಿರಾಳ. ಓಂ ಶಾಂತಿ. ಜೋಕುಲು ಭೋಲಾನಾಥನ ಎದುರುಡು ಕುಲ್ದರು ವ್ಯಾಪಾರಿ ಜನ ಪನ್ಪೆರು ಇಂಚಿನ ಮಹಾ ಬುದ್ಧಿಹೀನ ಪಂಡ ಕಡಿಮೆ ಬುದ್ಧಿ ಇತ್ತಿನ ಏರು 1,000-2,000ದ ವಸ್ತು ದೆತೊಂದು ಎಂಕ್ಲೆಗ್ ಎಡ್ಡೆ ಕಾಸು ಕೊರ್ಪೆರು ಅತನ ಕೊರ್ದು ಪೋಪೆರು. ಹೇ ಭಗವಂತ, ಎಂಕ್ಲೆಗ್ ಇಂಚಿನ ಗ್ರಾಹಕನ ಜೊತೆ ಸೇರ್ಸವು. ಇತ್ತೆ ಭೋಲಾನಾಥ ಬಾಬಾ ಬತದು ಜೋಕ್ಲೆಗ್ ಆದಿ ಮಧ್ಯ ಅಂತ್ಯದ ರಹಸ್ಯ ತಿರುಪಲೆ ತ್ರಿಕಾಲದರ್ಶಿಯಾದ ಮಲ್ತೊಂದುಲ್ಲೇರು. ಎನ್ನ ರೀತಿದ ಗ್ರಾಹಕ ನಿಖಿಲೆಗ್ ಎ ಪಾಂಡಲ ತಿಕ್ಕೆರ ಸಾಧ್ಯನೆ. ನಿಖಿಲು ಅರೆಗ್ ಅರ್ಪಣೆ ಅಪರು. ಭಕ್ತಿ ಮಾರ್ಗೊಡು ಮಸ್ತ್ ಮಹಿಮೆ ಮಲ್ಪರು. ಭೋಲಾನಾಥನ ಮಹಿಮೆ ಮಲ್ಪೇರು. ಈರೆ ಅಪ್ಪ ಅಮ್ಮ ಆರು ಬತ್ತದು ರಾಜಯೋಗ ಕಲ್ಪವಿರು. ರಾಜ್ಯ ಭಾಗ್ಯ ಕೊರ್ಪೆರು. ಬಾಬಾಗ್ ಪನ್ಪೆರು ಎಂಕಲ್ನ ಕೈತಲೆ ಇಂಚಿನ ಮಾತ ಪರತ್ ಹಾಲು ಮಾತ ಉಂಡು ಐನು ಈರ್ನ ಮಿತ್ತು ಬಲಿಹಾರಿ ಮಲ್ಪುವ. ಈರು ಎಂಕ್ಲೆಗ್ 21 ಜನ್ಮಗಾದು ಮಾಲಾಮಾಲ್ ಮಲ್ಪರು. ದಲ್ಲಾಲಿಲು ಮಾತ ಆರು ಅಲ್ಪದ ಮುಲ್ಪದ ಅಲ್ಪಗು ಮಲ್ತದು ಕಮಿಷನ್ ದೆತೊನುರು. ಇಂದು ಪನ್ಪೆರು ದೇಹ ಸಹಿತ ಎಂಚಿನ ಮಾತ ಕಚಿಡ ನಿಖಿಲ್ನ ಉಂಡು ಐನು ದೆತೊನುವೆ. ಏಪ ನಿಖುಲು ಸೈಪುನ ಹಂತೊಡುಪ್ಪರು. ನಿಖುಲು ಬ್ರಹ್ಮಕುಮಾರಿಯರ್ನ ಡ್ರೆಸ್ ಕೂಡ ಬೊಲ್ದಾದುಂಡು. ಎಂಚ ನಿಖುಲು ಸೈಪರು ಸೈತಿ ಬೊಕ್ಕ ಸಾಮಾನ್ಯವಾದ ಬೊಲ್ದುದ ವಸ್ತ್ರ ಪಾಡುವರು. ಒವ್ವೇ ಕಲೆ ಆವಂದೆಪ್ಪಡು ಪಂದು ಈ ಸಮಯಡು ಮಾತೆರೆಗ್ಲ ಮಾಯಿದ ಕಪ್ಪು ಕಲೆ ಅಂಟದು ಬುರ್ತುಂಡು. ಇಂದೆಕ್ ರಾಹುನ ಗ್ರಹಣ ಪಂದು ಪನೊಡಾಪುಂಡು. ಚಂದ್ರಗ್ಲ ಗ್ರಹಣ ಪತ್ತು ನೆಡ್ದವರ ಕಪ್ಪಾದು ಬುಡ್ಪುಂಡು. ಪಂಡ ಈ ಮಾಯದ ಗ್ರಹಣ ಇಡೀ ವಿಶ್ವನು ಕಪ್ಪು ಮಲ್ತು ಬುಡ್ಪುಂಡು. ಇಂದೆಟ್ ತತ್ವೊಳ್ಳ ಸಹ ಸೇರುಂಡು. ಬಾಬಾ ಕುಳುದು ತೆರಿಪೆಯರು ಇಂದು ನಿಖಿಲ್ನ ರಾಜಯೋಗವಾದುಂಡು. ರಾಜಯೋಗರ್ದು ಸ್ವರ್ಗೊಡು ರಾಜ್ಯ ಭಾಗ್ಯ ಪ್ರಾಪ್ತಿ ಮಲ್ತೊನೊಡು. ನಿಖುಲು ರಾಜ್ಯರ್ನ ರಾಜರ ಅಪರು. ನಾರಾಯಣ ನಶೆ ಉಪ್ಪುಂಡು. ನರಡ್ದು ನಾರಾಯಣ ಅಪರು. ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಉಪ್ಪುಂಡು. ಐನೆರ್ದವರ ಯಾನ್ ಅವಶ್ಯವಾದ ಅಂತ್ಯಡು ಬರೋಡಾಪುಂಡು. ಇಂದು ಭಕ್ತಿ ಮಾರ್ಗದ ಸಮಯವಾದುಂಡು. ಭಕ್ತಿ ಮಾರ್ಗಡು ಮಾತ ಮಂದಿರೊಳಗೆ ಪೋದು ತರೆ ಬಗ್ಗ ಒಂದು ನೂಕು ನುಗ್ಗಾಟನು ಡು ತಿಕ್ಕುದು ಬುರುವೆರು. ಭಕ್ತಿನ ಅತನ ಭಕ್ತಿರನು ಕಾಪುನೈ ಭಗವಂತೆ ಆದುಲ್ಲೆ. ಭಕ್ತಿದ ಫಲನು ಬತ್ತದು ಕೊರ್ಪೆ ಮಾತೆರ್ಲ ಭಕ್ತಿರಂತೂ ಆದುಲ್ಲೇರು. ಆಂಡ ಮಾತೆರೆಗ್ಲ ಒಂಜೇ ತರಹ ಫಲ ತಿಕ್ಕುಜಿ. ಕೆಲವರೆಗೆ ಸಾಕ್ಷಾತ್ಕಾರ ಆಪುಂಡು. ಕೆಲವರೆಗೆ ಪುತ್ರ ಪ್ರಾಪ್ತಿ ಆಪುಂಡು. ಅಲ್ಪ ಕಾಲಗಾದು ಬೇತೆ ಬೇತೆ ಐನಂಚಿನ ಮನೋಕಾಮನೆಯನ್ನು ಪೂರ್ಣ ಮಲ್ಪೆ. ಪ್ರಪಂಚಡಿಂದು ಏರೆಗ್ಲ ಗೊತ್ತಿಜ್ಜಿ ಭಗವಂತೆ ಬರ್ಪುನಾರು ಬತ್ತದು ರಾಜಯೋಗನು ಕಲ್ಪ ಒಂದುಲ್ಲೇರು ಪಂದು ತೆರಿವೆರು. ಆರು ದ್ವಾಪರೋಡು ಬರ್ಪೆರು ಅಪಗ ರಾಜಯೋಗ ಕಲ್ಪವುಲಿ ಪಂದು ಅತ್ತನ್ನ ಕಲ್ಪದುಪ್ಪೆರು ಪಂದು 5 ಬೊಕ್ಕ ಅಲ್ಪ ನರಡ್ದು ನಾರಾಯಣ ಎಂಚಾಪೇರು. ಈ ಸಮಯಡು ಬಾಬಾ ಎಂಕ್ಲೆಗ್ ರಾಜಯೋಗನು ಕಲ್ಪದು ರಾಜರ್ನ ರಾಜರಾದ ಮಲ್ಪೆರು. ಮುಲ್ಪಂತು ನಿಖುಲು ಕೇವಲ ಪೊಕ್ಕಡೆ ಉಪ್ಪೊಡು
ಮನ್ಮನಾಭವ ಇಂದು ಸದ್ಗುರುವಿನ ವಶೀಕರಣ ಮಂತ್ರವಾದುಂಡು. ಈ ಮಂತ್ರೊಡ್ದು ಮಸ್ತ್ ಸಂಪಾದನೆ ಉಂಡು. ಇಂದು ಮಾಯೆನು ತನ್ನ ಅಧೀನೊಡು ದೀಪುನಂಚಿನ ಮಂತ್ರವಾದುಂಡು. ಮಾಯಾಜೀತ ಜಗಜ್ಜೀತ ಭಕ್ತಿ ಮಾರ್ಗದಕ್ಲೆಗ್ ಮನ್ಜೀತ ಜಗಜ್ಜೀತ್ ಐಕಾದ್ ಅಕಲು ಹಠಯೋಗ ಇಂಚಿನೇನು ಮಲ್ಪಿರು. ಅವು ಸಹ ಜಗಜ್ಜೀತಾಯರೆ ಬುಡುಪು ಮಲ್ಪುಜಿ. ಅಕಲು ಮುಕ್ತಿಗಾದು ಮಲ್ಪಿರು. ಬಾಬಾ ಬತ್ತದು ತೆರಿಪೋರು ಜೋಕ್ಲೆ ದೇಹ ಸಹಿತವಾದು ಸರ್ವ ಧರ್ಮಾನ್ ಯಾನು ಇಂಚಿನ ಧರ್ಮದಯಾದುಲ್ಲೆ ಇಂಚಿನಯಾದುಲ್ಲೆ ಈ ಮಾತ ಪಾತೆರನು ಬುರ್ದು ನಿಖಿಲೇನು ಆತ್ಮ ಪಂದು ತೆರಿದು ಏನನ್ನು ಒರಿಯನ ನೆನಪು ಮಲ್ಪುಲೆ ಆತೆ ಯಾನು ಎಂಚಿನ ಮತನು ಕೊರ್ಪೆನ ಐತಲೆಕನೆ ನರಪುಲೆ ಬಾಕಿ ಇಂದು ಮುಟ್ಟಲ ಎಂಚಿನ ಮಸ್ತ್ ಮತ ತಮಿತ್ತು ನಡತೊಂದು ಬೈದರು ಅಂದು ಅವು ಮಾತಲ ಮತನು ಬುಡಡಾಪುಂಡು. ಆಯ್ನೆಡ್ದವರ ನಿಖಲ್ನ ಜ್ಞಾನ ಪೂರ್ತಿ ಪೊಸದಾದುಂಡು ತೆರಿಪವೆರು ಮೇರ್ನ ಪಾತೆರಳು ಪೊಸದಾದುಂಡು ಪಂದು ನಿಗುಲು ಜೋಕುಲು ಎರೆಗಾಂಡಲ ತೆರಿಪವನ ಸುರುಕು ಅಕ್ಲ ನಾಡಿನ ತೂವಡಾಪುಂಡು. ಮಾತೆರ್ನಲ ಎದುರುಡು ಒಂಜೇ ರೀತಿ ಪಾತೆರ್ರೆ ಬಲ್ಲಿ ಮನುಷ್ಯರ್ನವು ಮಸ್ತ್ ಮತಕುಲುಂಡು. ನಿಖಲ್ನ ಒಂಜೇ ಮತ ಆಂಡ ನಂಬರ್ ವಾರ ಆದುಂಡು. ಏರು ಎಡ್ಡೆ ಯೋಗುಡು ಪೆರು ಧಾರಣೆ ಮಲ್ಪಿರು ಅಕುಲು ಅವಶ್ಯವಾದ ಎಡ್ಡೆ ತೆರಿಪವೆರು. ಕಡಿಮೆ ಧಾರಣೆ ದಕುಲು ಕಡಿಮೆ ತೆರಿಪವೆರು. ಏರೆ ಆವಡು ಅಕ್ಲಿಗೆ ಒಂಜೇ ಒಂಜಿ ಸಹಜ ಪಾತೆರನು ತೆರಿಪಲೆ ಭಲೆ ಗ್ರಾಸ್ತ ವ್ಯವಹಾರಡೆ ಉಪ್ಪುಲೆ ಆಂಡ ಕಮಲ ಪುಷ್ಪ ಸಮಾನ ಉಪ್ಪುಲೆ ನಿಖಲಿಗೆ ತೆರಿದು ಕಮಲ ಪೂಕು ಜೋಕುಲು ಅತ್ತಂಡ ಎಲ್ಯ ಮಸ್ತ್ ಉಪ್ಪುಂಡು. ಆಂಡಲ ಐತನೆ ಉದಾಹರಣೆನು ಕೊರಡಾಪುಂಡು. ಬಾಬಾಗಲ ಜೋಕುಲು ಎಲ್ಯ ತಲಕ ಮಸ್ತ್ ಉಳ್ಳಿರು. ಕಮಲ ಪುಷ್ಪ ಮಾತ್ರ ನೀರಿರ್ದು ಮಿತ್ತುಪ್ಪುಂಡು. ಬಾಕಿ ಜೋಕುಲು ಅತ್ತಂಡ ಎಲ್ಯ ಪುರ ತಿರ್ತುಪ್ಪುಂಡು. ಈ ಉದಾಹರಣೆ ಎಡ್ಡೆ ಅದುಂಡು. ಬಾಬಾ ತಿರಿಪರು ಗೃಹಸ್ಥ ವ್ಯವಹಾರಡುಪ್ಪುಲೆ ಆಂಡ ಪವಿತ್ರ ಆದುಪ್ಪುಲೆ ಇಂದು ಪವಿತ್ರತೆದ ಪಾತೆರಾದುಂಡು. ಅವು ಸಹ ಈ ಒಂಜಿ ಅಂತಿಮ ಜೀವನಗಾದು ಪವಿತ್ರವಾದಿದ್ದು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ರಚನೆದ ಪಾಲನೆಲ್ಲ ಸಹ ಅವಶ್ಯವಾದ ಮಲ್ಪೊಡು. ಇಜ್ಜಂದೆ ಪೋಂಡ ಹಠಯೋಗವಾದು ಬುಡ್ಪುಂಡು. ಪ್ರಪಂಚಡಂತೂ ಮಸ್ತ್ ಜನ ಪವಿತ್ರವಾದುಲ್ಲಿರು. ಉದಾಹರಣೆಗೆ ಬಾಲ ಬ್ರಹ್ಮಚಾರಿಲು ಭೀಷ್ಮ ಪಿತಾ ನಂಚಿನಕುಲು ಎಡ್ಡೆ ಬಾಲ ಬ್ರಹ್ಮಚಾರಿಲು ಏರು ಪಂಡ ಏರು ಸ್ತ್ರೀ ಪುರುಷ ರಡ್ಜನ್ಲ ಒಟ್ಟಿಗೆ ಇರ್ತೊಂದು ಪವಿತ್ರವಾದ ಉಪ್ಪಿರು. ಗಾಂಧರ್ವ ವಿವಾಹದ ಉಲ್ಲೇಖನ ಅಂತೂ ಶಾಸ್ತ್ರೊಡ್ಲ ಉಂಡು. ಆಂಡ ಏರೆಗ್ಲ ಇಂದು ತೆರಿದಿಜ್ಜಿ ಮುಲ್ಪ ಅಂತೂ ಬಾಬನೆ ತೆರಿಪೇರು. ಬಾಬಾ ತೆರಿಪೇರು ಜೋಕ್ಲೆ ಇತ್ತೆ ಕಾಮ ಚಿತೆತ್ತ ಬದಲು ರಡ್ಡು ಜಲ್ನ ಜ್ಞಾನ ಚಿತೆತ ಕಂಕಣ ಕಟ್ಟೊನ್ಲೆ ಎಂಚಿನ ಎಡ್ಡೆ ಕೆಲಸ ನಿಕುಲು ಬ್ರಾಹ್ಮಣರು ಮಲ್ತೊಂದು ಉಪ್ಪರು ಪವಿತ್ರ ಆದುಪ್ಪುನ ಪ್ರತಿಜ್ಞೆ ಮಲ್ಪುಲೆ ಪರಸ್ಪರ ಎಚ್ಚರಿಕೆ ಕೊರೊಂದು ನಿಕುಲು ರಡ್ಡು ಜನ್ಲ ಸೊರ್ಗುಡು ಪೋದು ಬುಡ್ಪರು. ಮುಲ್ಪ ನಿಕುಲು ರಡ್ಡು ಜನ್ಲ ಒಟ್ಟಿಗೆ ಪವಿತ್ರ ಆದಿತ್ತು ತೋಚ್ಪವರು. ಆಯ್ನೆರ್ದವರ ನಿಕುಲು ಮಲ್ಲ ಶ್ರೇಷ್ಠ ಪದವಿನು ಪಡೆಯೋಲಿ. ಉದಾಹರಣೆನು ಕೊರಡಾಪುಂಡು. ಜ್ಞಾನ ಚಿತೆತ ಮಿತ್ತು ಕುಳಿದು ಸೊರ್ಗುಡು ಪೋದು ಶ್ರೇಷ್ಠ ಪದವಿ ಪಡೆಪರು. ಇಂದೆಟ್ಟು ಹೆಚ್ಚ ಸಾಹಸ ಉಂಡು. ಒಂಜು ವೇಳೆ ಪಕ್ಕ ಅದು ನಡತೊಂದಿತ್ತರಡ ಪದವಿ ಮಸ್ತ್ ಶ್ರೇಷ್ಠ ಆದುಂಡು. ಬೊಕ್ಕ ಸೇವೆಲ್ಲ ಅವಲಂಬಿಸಿದನು. ಏರು ಮಸ್ತ್ ಸೇವೆ ಮಲ್ಪಿರು ಪ್ರಜೆಗಳೇನು ಮಲ್ಪಿರು ಅಕುಲ್ಲ ಎಡ್ಡೆ ಪದವಿನು ಪಡೆಪಿರು. ಬಾಬಾ ಮಮ್ಮರ್ದುಲ ದುಂಬು ಪೋಡಾಪುಂಡು. ಆಂಡ ಎಂಚ ಬಾಬಾ ಪನ್ಪೇರು ಒಂಜು ವೇಳೆ ಆ ರಡ್ಡು ಜನ ಕ್ರಿಶ್ಚಿಯನ್ನೆರು ಒಂಜಾದು ಬುಡಿಯರಡ ವಿಶ್ವದ ಮಾಲಿಕಾದು ಬುಡುಪೇರು. ಇಂಚಿನ ಜೋಡಿ ಏರಾಂಡಲ ಪಿದೆ ಬರಡು ಏರು ಅಪ್ಪ ಅಮ್ಮರ್ದುಲ ದುಂಬು ಪೋಡು ಆಂಡ ಏರ್ಲ ಇಜ್ಜಿ ಜಗದಂಬ ಜಗತ್ ಪಿತ ಮೊಕುಲೆ ಪುದರ್ ಪಡೆತಿನಾರಾದುಲ್ಲಿರು. ಮೊಕುಲ ರೀತಿ ಸೇವೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಮೊಕುಲು ನಿಮಿತ್ತ ಆದುಲ್ಲಿರು. ಆಯ್ನೆರ್ದವರ ಏಪಲ ಹಾರ್ಟ್ ಫೇಲ್ ಆವಡ್ಚಿ ಎಡ್ಡ ವಿಷಯ ಮಮ್ಮ ಬಾಬಾ ನ ತರಹ ಇಜ್ಜಂದೆ ತಂಡಲ ಸೆಕೆಂಡ್ ನಂಬರ್ 1 ದಂಡಲ ಬರುಲಿ. ಸೇವೆದ ಮಿತ್ತ ಅವಲಂಬಿತವಾದುಂಡು. ಪ್ರಜೆ ಬೊಕ್ಕ ವಾರಿಸು ಮಲ್ಪುಡು. ಇಂಚ ನಿಖಿಲ್ನ ಪಾತೆರ ಪೊಸತಾದುಂಡು. ಪೊಸ ಪ್ರಪಂಚದ ರಚನೆ ಮಲ್ಪುನ ಸಲುವಾದ ಅವಶ್ಯವಾದ ಬಾಬಾ ಬರುಡಾಪುಂಡು. ಆರೆ ರಚಯಿತ ಆದುಲ್ಲಿರು. ಆರು ಪಂಡದು ಬುಡ್ಪೇರು ಪರಮಾತ್ಮ ನಾಮ ರೂಪೊಡ್ದು ಭಿನ್ನ ಪಂದು ಆಂಡ ಎಂಚ ಇಜ್ಜಿ ಅಕಲ್ನವಲ್ಲ ಎಂಚಿನ ದೋಷಲ ಇಜ್ಜಿ ಅದೃಷ್ಟೊಡಿತ್ತುಂಡ ತೆರಿವೆರು. ಮಸ್ತ್ ಜನ ಬರ್ಪೆರು. ಈ ಪಾತೆರ ಸರಿಯಾದುಂಡೊಂದು ತೆರಿಪವೆರು. ಎರಾಂಡಲ ಆತ್ಮ ನಾಮ ರೂಪೊಡ್ದು ನ್ಯಾರ ಪಂಡದು ಪಂಡೆರಡ ಆತ್ಮ ಪನ್ಪುನ ಪುದರ್ ಒಯ್ತಾಂಡಲ ಮಿತ್ತುಂಡೆ ಆತ್ಮ ಪನ್ಪುನ ಪುದರ್ ಅಂತೂ ಉಂಡತ್ತೆ ನಿಕುಲು ಮಾತೆರೆಗ್ಲ ಪನ್ಲೆ ಇಂದು ರಾಜಯೋಗವಾದುಂಡು.
ಪರಮಪಿತ ಪರಮಾತ್ಮ ಸಂಗಮೆಗೊಟ್ಟು ಬರ್ಪೆರು ರಾಜಯೋಗನು ಅವಶ್ಯವಾದ ಸಂಗಮೆಗೊಟ್ಟು ಕಲ್ಪವೆರು ಅಪಗನೆ ಪತಿ ತೆರೆದು ಪಾವನ ಮಲ್ಪಿರು ಆಯ್ನೆಡ್ದವರ ಮುಲ್ಪದ ಪಾತೆರಳು ಭಿನ್ನವಾದುಂಡು ಬಾಬಾ ತೆರಿಪವರು ಕೇವಲ ನಿಕ್ಲಿನ ಆತ್ಮ ಪಂದು ತೆರಿಲೆ ಬಾಬನ ಕೈತಲು ಪೋಡಾಪುಂಡು ಇಂದೆಟ್ಟು ಪ್ರಶ್ನೆ ಕೇನು ನಂಚಿನ ಒವ್ವೆ ಪಾತೆರೆಜ್ಜಿ ಇಂಚಲ ಪನ್ಪೆರು ಎನ್ನ ಆತ್ಮಗು ದುಃಖ ಕೊರೊಚ್ಚಿ ಪಣ್ದು ಬೇರು ಮೊಕ್ಕಲು ಪಾಪಾತ್ಮಾದುಲ್ಲೆರು ಮೊಕ್ಕಲು ಪುಣ್ಯಾತ್ಮಾದುಲ್ಲೆರು ಆತ್ಮಲಿಗೆ ಎರಾಂಡಲ ಏರ್ಲ ಪನ್ಪುಜೆರು ಮೊಕ್ಕಲಿಗೆ ಒವ್ವೆ ರೂಪಜ್ಜಿ ವಿವೇಕಾನಂದರು ರಾಮಕೃಷ್ಣರ್ನ ಎದುರು ಕುಲ್ಲುನಗ ಅರೆಗ್ ಸಾಕ್ಷಾತ್ಕಾರಣ ಒಂಜಿ ಬುಲ್ಪು ಅರೆರ್ದು ಬತ್ತದು ಬೇರಡ ಪ್ರವೇಶಾಂಡ್ ಐಲೆಕಾಂಡ್ ಈ ರೀತಿ ಎಂಚಿನೋ ಪನ್ಪೆರು ನಿಕುಲು ಪನ್ಲೆ ಎಂಕಲ್ ನಾವು ರಾಜಯೋಗವಾದುಂಡು ಇಂದೆಟ್ಟು ದೇಹ ಸಹಿತ ದೇಹದ ಮಾತಾ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲೇನು ಮರಪೊಡಾಪುಂಡು ಎಂಕುಲು ಆತ್ಮಲು ಆರ್ನ ಜೋಕ್ಲಾದುಲ್ಲ ಪರಸ್ಪರ ಸಹೋದರತ್ವವಾದುಂಡು ಒಂಜಿ ವೇಳೆ ಮಾತೆರ್ಲ ಅಪ್ಪ ಅದು ಬುಡಿಯರ್ಡ ಅಪ್ಪನೇ ಅಪ್ಪಗು ಪ್ರಾರ್ಥನೆ ಮಲ್ಪೊಡಾಪುಂಡು ಇತ್ತೆ ಎಂಕುಲು ರಾಜಯೋಗ ಕಲ್ತೊಂದುಲ್ಲ ಇಂದು ಆದುಂಡು ರಾಜ್ಯರ್ನ ರಾಜಾಪನ ಯೋಗ ಇತ್ತೆ ಅಂತೂ ರಾಜ್ಯಾಧಿಕಾರ ಇಜ್ಜಿ ಇಂದೇನು ತಿರಿಪವಡಾಪುಂಡು ಎಂಕುಲು ಶಾಂತಿಡು ತಂದು ಕೇವಲ ಶಿವಬಾಬನು ನೆನಪು ಮಲ್ಪುವ ಎಂಕ್ಲೇನು ಈ ಶರೀರದ್ದು ಬೇತೆ ಪಂದು ತಿರಿವ ಆತ್ಮ ಪನ್ಪುನು ಯಾನು ಒಂಜಿ ಶರೀರನು ಬುರ್ದು ಕುಡೊಂಜಿ ಶರೀರನು ತೆತನುವೆ ಐನೆರ್ದವರ ಜ್ಞಾನದ ಸಂಸ್ಕಾರ ಆತ್ಮಡುಂಡು ಅತ್ತೆ ಎಡ್ಡೆ ಅತ್ತನ ಹಾಳು ಸಂಸ್ಕಾರ ಆತ್ಮಡುಪ್ಪುಂಡು ಆತ್ಮ ನಿರ್ಲೇಪಾತ್ತು ಇಂದೇನು ತೆರಿಪದು ಕೊರಡಾಪುಂಡು ಆತ್ಮ ಪುನರ್ಜನ್ಮಡು ಬರ್ಪುಂಡು ಪದೇ ಪದೇ ಶರೀರನು ತೆತೊನಡಾಪುಂಡು ಆತ್ಮ ನಕ್ಷತ್ರವಾದುಂಡು ಬ್ರುಕುಟಿದ ಮಧ್ಯುಡುಂಡು ಆತ್ಮನ ಸಾಕ್ಷಾತ್ಕಾರಾಂಡು ಐನಾಕುಲು ತೆರಿದೆರು ಬೆರಡ ಈತು ಶಕ್ತಿ ಉಂಡು ಇಂದೆರ್ದು ಎಂಕ್ ಆತ್ಮದ ಸಾಕ್ಷಾತ್ಕಾರ ಮಲ್ಪವೆರು ಪಂಡು ಇತ್ತ ಆತ್ಮ ಅಂತೂ ಬ್ರುಕುಟಿದ ಮಧ್ಯ ಉಂಡು ಸಾಕ್ಷಾತ್ಕಾರ ಮಲ್ಪಡು ಬುಡಾಡು ಇಂದೆರ್ದು ಎಂಚಿನಲ ವ್ಯತ್ಯಾಸ ಅದು ಪೂಜಿ ಆತ್ಮ ಕುದ್ದಾದು ಪನ್ಪುಂಡು ಯಾನು ನಕ್ಷತ್ರವಾದುಲ್ಲೆ ಏನಡ 84 ಜನ್ಮದ ಪಾತ್ರ ಉಂಡು ಒಂಜಿ ವೇಳೆ 84 ಲಕ್ಷ ಜನ್ಮವಾದಿತ್ತುಂಡ ಈತು ಸಂಸ್ಕಾರ ಇತ್ತುದು ಐನೆರ್ದವರ ಎಂಚಿನಾತೋ 84 ಜನ್ಮ ಒತ್ತೊನೊಡು 84 ಲಕ್ಷ ಜನ್ಮ ಒತ್ತೊಂಡ್ರೆ ಸಾಧ್ಯಜ್ಜಿ ಇತ್ತೆ ಎಂಕುಲು ಪಾವನ ಒಂದುಲ್ಲ ಬಾಬಾ ಎಂಕ್ಲೇನು ನರಡ್ದು ನಾರಾಯಣ ಆದು ಮಲ್ಪೆರೆ ಪವಿತ್ರ ಆದು ಮಲ್ತೊಂದುಲ್ಲಿರು ಇಂದೆತ ಬಗ್ಗೆ ಹೆಚ್ಚ ನಶೆ ಉಪ್ಪೊಡಾಪುಂಡು ನಿಕುಲು ಏರ್ನೊಟ್ಟಿಗೆ ಅಂಡಲ ವಾಗ್ವಾದ ಮಲ್ಪುನ ಅವಶ್ಯಕತೆ ಇಜ್ಜಿ ದೇಹ ಸಹಿತ ದೇಹದ ಮಾತ ಧರ್ಮ ತ್ಯಾಗ ಮಲ್ಪುಲೆ ನಿಕ್ಲಿನ ಆತ್ಮ ಅಶರೀರಿ ಪಂದು ತೆರಿಲೆ ಭಲೆ ಎಂಕುಲು ಶಾಸ್ತ್ರ ಇಂಚಿನ ಓದುದುಪ್ಪು ಅಂಡ ವಾದ ವಿವಾದ ದ್ಯಾಗ ಮಲ್ಪುಡು ಏಪ ಬಾಬಾ ಪಂತೆರು ಎನ ನೊರಿಯನ ನೆನಪು ಮಲ್ಪುಲೆ ಪಂದು ಬೊಕ್ಕ ರಡ್ಡನೆ ಆಜ್ಞೆಯಾದುಂಡು ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪುಲೆ ಪಂದು ಯೋಗ ಅಗ್ನಿರ್ದೆ ಪಾಪ ನಾಶ ಆದುಪ್ಪುನು ಭಗವನ್ ವಾಚ ಆದುಂಡು ಭಗವಂತೆ ಅಂತೂ ಪರಮ ಆತ್ಮ ಆದುಲ್ಲಿರು ಅರೆಗುಲ ನಕ್ಷತ್ರ ಪಂದು ಪನೊಡಾಪುಂಡು ಮಸ್ತ್ ಪಾಯಿಂಟ್ಸುಲುಪ್ಪುನು ಒಂಜೆ ಸಮಯಗು ಒಟ್ಟಿಗೆ ಪನ್ಪುಲೆ ಕಜ್ಜಿ ಅಸಾಮಿನು ತೂದು ಯುಕ್ತಿರ್ದು ಪನೊಡಾಪುಂಡು ಎಂಕುಲ ಸಹ ಶಾಸ್ತ್ರನು ಓದುವ ಅಂಡ ಬಾಬನ ಆಜ್ಞೆಯಾದುಂಡು ಮಾತೆಲ್ಲ ಮರತದು ಏನ ನೋರಿಯನ ನೆನಪು ಮಲ್ಪುಲೆ ಪಂದು ಆರು ನಿರಾಕಾರ ಆದುಲ್ಲಿರು ಆತ್ಮನಂತೂ ಮಾತೆರ್ಲ ಒಪ್ಪುವಿರು ವಿವೇಕಾನಂದರ್ನ ಅನುಯಾಯುಲು ಒಪ್ಪುವಿರು ಆತ್ಮ ಅಂತೂ ಮಾತೆರಡಲ ಉಂಡು ಅವಶ್ಯವಾದ ಐತ ಅಪ್ಪ ಒಪ್ಪುಡು ಅರೆನು ಪರಂಪಿತ ಪರಮಾತ್ಮ ಪಂದು ಲೆಪ್ಪೊಡಾಪುಂಡು ಇಂದು ಮಾತ ಪಾಯಿಂಟ್ಸ್ ಉಂಡತ್ತೆ ಇಂಚ ಸ್ಮರಣೆ ಮಲ್ತೊಂದಿತ್ತೆರಡ ಸದಾ ಪಾಯಿಂಟ್ಸ್ಲು ತಿಕ್ಕೊಂದುಪ್ಪುಂಡು ಸ್ಟೀಮರ್ ಜಿಂಜೊಂದುಪ್ಪುಂಡು ಇಂದು ಸಹ ತರಹ ಅವಿನಾಶಿ ಜ್ಞಾನರತ್ನದ ಸಾಮಗ್ರಿ ಜಿಂಜೊಂದುಪ್ಪುಂಡು ಪಾಯಿಂಟ್ಸ್ ಬರೆಯೊಂದು ಐನು ರಿವೈಸ್ ಮಲ್ಪುಲೆ ಇಂದು ರತ್ನೊಲಾದುಂಡು ಇಂದೇನು ಧಾರಣೆ ಮಲ್ಪುನ ಬೊಕ್ಕ ಬರೆಪುನ ಹವ್ಯಾಸ ಒಪ್ಪುಡು ಎಡ್ಡೆ ರೀತಿಡು ಮಾತೆರೆಗ್ಲ ತೆರಿಪಲೆ ಆತ್ಮ ಅಂತೂ ಮಾತೆರಡಲ ಉಂಡು ಆಂಡ ನಾಯಿ ರೂಪ ಇಜ್ಜಿ ಇತ್ತೆಂತೂ ಪಣಿಯರೆ ಸಾಧ್ಯಜ್ಜಿ ಆತ್ಮಗು ರೂಪ ಎತ್ತುಂಡ ಪರಮಾತ್ಮಗು ದ್ಯಾಗಿ ಇಜ್ಜಿ ಅರೆಗು ಪಿತ ಪರಮಾತ್ಮ ಪಂದು ಪನೊಡಾಪುಂಡು ಪರಮಧಾಮುಡು ವಾಸ ಮಲ್ಪುನಾರು ಜೋಕ್ಲಿಗಿ ಏತು ತೆರಿಪದು ಕೊರಡಾಪುಂಡು ಐನೆರ್ದವರ ಇತ್ತೆ ಸೇವೆ ಮಲ್ತುದು ತೊಜ್ಪಲೆ ಬಾಬಾ ಸೇವೆದ ಮಿತ್ತು ಉಡುಗೊರೆ ಕೊರ್ಪೆರು ಏತು ಜ್ಞಾನ ರತ್ನದ ಶೃಂಗಾರ ಮಲ್ಪೆರು ಎಂಕುಲು ಮುಲ್ಪ ಪದಮಾಪತಿಲು ಆಯರ ಇಚ್ಛೆ ಮಲ್ಪುಜ
ಎಂಕ್ಲೆಗ್ ವಿಶ್ವದ ಬಾದ್ಸಾಹಿ ಬೋಡಾಪುಂಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಬಾಪ್ತಾದ ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಜ್ಞಾನ ರತ್ನೋಲು ಎಂಚಿನ ಮಾತ ತಿಗದು ಐತಮಿತ್ತು ವಿಚಾರ ಸಾಗರ ಮಂಥನ ಮಲ್ತದು ಸ್ವಯಂಡು ಧಾರಣೆ ಮಲ್ತನೋಡು ಜ್ಞಾನ ರತ್ನೊಡ್ದು ಸದಾ ಸಂಪನ್ನಾದುಪ್ಪುಲೆ. ರಡ್ ನಿಖಲ್ನವೇ ನಾರಾಯಣಿ ನಶಟುಪ್ಪುಲೆ ಏರ್ನೊಟ್ಟಿಗಿಲ ವ್ಯರ್ಥ ಪಾತೆರನು ಪಾತೆರೊಡ್ಚಿ ಅಶರೀರಿ ಯಾಪನ ಅಭ್ಯಾಸ ಮಲ್ಪುಲೆ. ವರದಾನ ಆಶೀರ್ವಾದ ಬೊಕ್ಕ ಮರ್ದದ ಮೂಲಕ ಶರೀರ ಬೊಕ್ಕ ಮನಸ್ಸದ ಕಾಯಿಲೆರ್ದು ಮುಕ್ತಾಪುನಂಚಿನ ಸದಾ ಸಂತುಷ್ಟ ಆತ್ಮಭವ. ಕೆಲವೊಂದು ಶರೀರದ ಕಾಯಿಲೆಲ ಸಹ ಶರೀರದ ಕಾಯಿಲೆರ್ದು ಮನಸ್ಸನ್ನು ತೊಂದರೆ ಮಲ್ತು ಬಿಡ್ಪು ಬಲ್ಲಿ ಪಂಡ ಮನಸ್ಸಿಗೆ ತೊಂದರೆ ಮಲ್ಪರೆ ಬಲ್ಲಿ. ಸದಾ ಖುಷಿಟ್ಟು ನಾಟ್ಯ ಅತನ ಗೊಬ್ಬೊಂದು ಪೋಡು ಅಪಗ ಶರೀರಲ ಸಹ ಸರಿಯಾದ ಬಿಡ್ಕೊಂಡು ಮನಸ್ಸದ ಖುಷಿರ್ದು ಶರೀರನು ನಡಪಲೆ ಅಪಗ ರಡ್ಡೆಕ್ಲ ವ್ಯಾಯಾಮಾದ ಬಿಡ್ಕೊಂಡು ಖುಷಿಯಾದುಂಡು. ಆಶೀರ್ವಾದ ಬೊಕ್ಕ ವ್ಯಾಯಾಮವಾದುಂಡು. ಔಷಧಿ ಅತನ ಮರ್ದು ಐನೆರ್ದವರ ಆಶೀರ್ವಾದ ಬೊಕ್ಕ ಮರ್ದು ರಡ್ಡೆರ್ದಲ ಶರೀರ ಮನಸ್ಸದ ಕಾಯಿಲೆರ್ದು ಮುಕ್ತ ಅದು ಬಿಡ್ಪಾರು. ಖುಷಿರ್ದು ಬೇನೆಲ ಸಹ ಮರತು ಪೋದು ಬಿಡ್ಕೊಂಡು ಸದಾ ಶರೀರ ಮನಸ್ಸರ್ದು ಸಂತುಷ್ಟ ಅದು ಪೋಡು ಪಂಡಿತ್ತಂಡ ಹೆಚ್ಚ ಯೋಚನೆ ಮಲ್ಪೊರ್ಚಿ ಮಸ್ತ್ ಯೋಚನೆ ಮಲ್ಪನೆರ್ದವರ ಸಮಯ ವ್ಯರ್ಥ ಆದುಪ್ಪುಂಡು ಬೊಕ್ಕ ಖುಷಿ ಕಳೆವಣುವರು. ಸ್ಲೋಗನ್ ವಿಸ್ತಾರುಡ್ಲ ಸಾರುನು ತೂಪುನ ಅಭ್ಯಾಸ ಮಲ್ಪುಲೆ ಅಪಗ ಸ್ಥಿತಿ ಸದಾ ಏಕರಸಾದುಪ್ಪುಂಡು. ಮಾತೇಶ್ವರಿಜಿನ ಮಧುರ ಮಹಾವಾಕ್ಯ. ಪರಮಾತ್ಮನ ಸದ್ಗತಿ ಮಲ್ಪನ ಗತಿ ಬೊಕ್ಕ ಮತಿ ಪರಮಾತ್ಮಗೆ ಗೊತ್ತು. ನಿನ್ನ ಗತಿ ಮತಿ ನಿಕ್ಕೆ ಗೊತ್ತು. ಈ ಮಹಿಮೆ ಏರ್ನ ನೆನಪಾರ್ತೊಡು ಪನ್ಪಿರು ದೇಪಂಡ ಪರಮಾತ್ಮ ಸದ್ಗತಿ ಮಲ್ಪನ ಎಂಚಿನ ಮತ ಉಂಡು ಐನು ಪರಮಾತ್ಮ ಒರಿಯೆ ತೆರಿದರು. ಮನುಷ್ಯರು ತೆರೆಯುವಂತ ಸಾಧ್ಯ ಇಜ್ಜಿ ಮನುಷ್ಯರಡ ಕೇವಲ ಈ ಇಚ್ಛೆ ಉಪ್ಪುಂಡು ಎಂಕ್ ಸದಾ ಕಾಲಗು ಸುಖ ಬೋಡು ಅಂಡ ಆ ಸುಖ ಎಂಚ ತಿಕ್ಕುಂಡು ಓಡೆ ಮುಟ್ಟ ಮನುಷ್ಯ ತನ್ನ ಐನು ವಿಕಾರನು ಭಸ್ಮ ಮಲ್ತದು ಕರ್ಮನು ಅಕರ್ಮ ಮಲ್ಪುಜೆ ಅಡೆ ಮುಟ್ಟಗಲ ಆಯ್ಗ ಸುಖ ತಿಕ್ಕುಜಿದೆ ಪಂಡ ಕರ್ಮ ಅಕರ್ಮ ವಿಕರ್ಮ ಗತಿ ಮಸ್ತ್ ಆಳವಾದುಂಡು. ಐನು ಪರಮಾತ್ಮನ ವಿನಃ ಬೇತೆ ಏರೆ ಮನುಷ್ಯ ಆತ್ಮ ಐತ ಗತಿನು ತೆರೆಯುವಂತ ಸಾಧ್ಯ ಇಜ್ಜಿ ಇತ್ತೆ ಓಡೆ ಮುಟ್ಟ ಪರಮಾತ್ಮ ಗತಿನು ತೆರಿಪಾವುಜಿರು ಅಡೆ ಮುಟ್ಟ ಮನುಷ್ಯಗ ಜೀವನ್ ಮುಕ್ತಿ ಪ್ರಾಪ್ತಿಯಾರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಮನುಷ್ಯರು ಪನ್ಪೆರು ನಿನ್ನ ಗತಿ ಮತಿ ಈಯೇ ತೆರಿಯುವ ಬೆರೆನು ಸದ್ಗತಿ ಮಲ್ಪನ ಮತ ಎಂಚಿನೊಂಡು ಅವು ಪರಮಾತ್ಮನ ಕೈತಲುಂಡು. ಕರ್ಮನು ಎಂಚ ಕರ್ಮ ಮಲ್ಪುನಿ ಆ ಶಿಕ್ಷಣನು ಕೊರುಪುನವು ಪರಮಾತ್ಮನ ಕರ್ತವ್ಯವಾದುಂಡು. ಬಾಕಿ ಮನುಷ್ಯರಿಗೆ ಈ ಜ್ಞಾನ ಇಜ್ಜಿ ವಾ ಕಾರಣೊಡ್ದು ಅಕಲು ಉಲ್ಟ ಕಾರ್ಯ ಮಲ್ತೊಂದುಪ್ಪಿರು ಇತ್ತೆ ಮನುಷ್ಯರ್ನ ಸುರುತ್ತ ಕರ್ತವ್ಯವಾದುಂಡು ತಮ್ಮ ಕರ್ಮಲೆನು ಸುಧಾರಣೆ ಮಲ್ತೊನ್ನವು ಅಪಗ ಮಾತ್ರ ಮನುಷ್ಯ ಜೀವನದ ಪೂರ್ಣ ಲಾಭ ತೆತ್ತೊಂಡ್ರೆ ಸಾಧ್ಯ. ಎಡ್ಡ ವಿಷಯ. ಓಂ ಶಾಂತಿ.